ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ತಾರಾಯಿ ಪಾಡಂದೆ ಕಡಕ್ ಕಾಯಿನ ಒಂಜಿ ಪೂತಾಯಿ ಪುಳಿ ಮುಂಚಿ ಮಲ್ಪುಗ ಅವಿನ ಮಲ್ಪುನ ವಿಧಾನ ಯಾನಿಕ್ಕಿನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲ. ಸೊ ನೆಟೆ ಮುಂಚಿ ಪುಳಿ, ಬೆಳ್ಳುಳ್ಳಿ, ಮಂಜಳು, ನೀರುಳ್ಳಿ, ಓಮ, ಜೀರಿಗೆ, ಕೊತ್ತಂಬರಿ ಎಡ್ಡೆ ಮುಂಚಿ ಅಂಚನೆ ರುಚಿಗೆ ಬೋಡ ಅನ್ನತ್ತು ಉಪ್ಪು ಯಾನು ಒಂದೇನು ಉವೆಲ್ಲ ಆಯಿಲ್ ಫ್ರೈಲ ಮಂದಿಜಿ ಡ್ರೈ ರೋಸ್ಟ್ನ ಮಂದಿಜಿ ಪಜ್ಜಿನೇ ಆ್ಯಡ್ ಮಂತೊಂದುಲ್ಲ. ನೆಟೆ ಯಾನ್ ತಾರಾಯಿಗೆ ಒಂದಿಜ್ಜಿ ತಾರಾಯಿ ಪಾಡಂದನೆ ಒಂಜಿ ಲಾಯಕಾಯಿನ ಪುಳಿ ಮುಂಚಿ ಮಲ್ಪುಗ. ಏರು ಮಾತೆನ ಚಾನಲ್ ನನ್ನ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್, ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ನಿಗಲ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಒಟ್ಟಿಗೆ ಶೇರ್ಲ ಮಲ್ಪಲೆ. ಅಂಚನೆ ನಿಗಲ ವ್ಯಾಲ್ಯೂಯೇಬಲ್ ಕಮೆಂಟ್ ಸೆಕ್ಷನ್ ಡ್ರಾಪ್ಲ ಮಲ್ಪಲೆ. ಅಯ್ನಾತ್ ಎಂಕಲ್ ನಂಚಿನ ಒಂಜಿ ಕಿನ್ಯ ಸಬ್ಸ್ಕ್ರೈಬರ್ ನಕ್ಲೆಗ್ ಪ್ರೋತ್ಸಾಹ ಕೊರಲೆ. ನಿಕಲ್ನ ಪ್ರೋತ್ಸಾಹದ ಎಂಕ್ಲೆಗ್ ನನ್ನಾತ್ಲ ಎಡೆಡ್ ವೀಡಿಯೋಸ್ ಮಲ್ಪರೆ ಇಂಟ್ರೆಸ್ಟ್ ಬರ್ಪುಂಡು. ಸೊ ನಟೆ ಯಾನ್ ಜಾರಿಗಿತ್ತೆ ಏತು ಬೋಡ ಆತು ನೀರು ಪಾಡೊಂದು ಕಡೆದು ಬರ್ಪೆ. ಸೊ ಒಂಜಿ ಸೈಡ್ ಹಿಡ್ದು ಯಾನ್ ಅವಿನ ಮಿಕ್ಸಿ ಮಂತೊಂದುಲ್ಲೆ. ಈ ಮೇಟ್ ಯಾನ್ ಮಣ್ಣದ ಬಾಜನಗ್ ಉಪ್ಪು, ಶುಂಠಿ, ನೀರುಳ್ಳಿ, ಕಾಯಿ ಮುಂಚಿ ಉಂದೆನಿ ಯಾನ್ ಚಾಪ್ ಮಂತದ ಐಕೆ ಆ್ಯಡ್ ಮಂತೊಂದುಲ್ಲೆ. ಸೊ ಮಣ್ಣದ ಬಾಜನಡ್ ಕಜಿಪ್ ಮಲ್ತುಂಡ ನಮಕ್ ಆರೋಗ್ಯಕ್ಲ ಮಸ್ತ್ ಎಡ್ಡೆ ಬೆನಿಫಿಟ್ಸ್ಲ ಉಂಡು ಫ್ರೆಂಡ್ಸ್. ನಾನ್ ಸ್ಟಿಕ್ಕರ್ದು ಮಾತೆರ್ಲ ಮಣ್ಣದ ಬಾಜನ ಯೂಸ್ ಮನ್ಪುಲೆ ಎಂದು ಯಾನ್ ಈ ವಿಡಿಯೋಡ್ ಒಂಜಿ ನಿಕ್ಲೆಗ್ ಏನ ರಿಕ್ವೆಸ್ಟ್ ಎಂದು ಬಂತೆ. ಹೆಲ್ತ್ ವೈಸ್ಗೆ ಮಸ್ತ್ ಎಡ್ಡೆ ಅವಲ ಮೀನ್ದ ಕೋರಿದ ಕಜಿಪುಗು ಆಸಮ್ ಆದಿಪ್ಪುಂಡು ಪನೊಲಿ ಬೋಡಾಂಡ ವರ ಟ್ರೈ ಮಂತ ತೂಲೆ ಏರ್ ಮಾತ ನಾನ್ ಸ್ಟಿಕ್ ಯೂಸ್ ಮನ್ಪರು ಅವೇನು ಬುರ್ದು ವರ ಮಣ್ಣದ ಬಾಜನೆ ಯೂಸ್ ಮಂತ ತೂಲೆ ನಿಕ್ಲಿಗೆ ಗೊತ್ತಾಪುಂಡಾಯ್ತ ಟೇಸ್ಟ್ ಎಂಚ ಇಪ್ಪುನೊಂದು. ಆ್ಯಂಡ್ ಬೂತಾಯಿ ಮೀನು ನಾನ್ ವೆಜ್ ತಿನ್ಪುನಕುಲು ಏರ್ಲ ಬೂತಾಯಿ ಮೀನನ್ನು ಸ್ಕಿಪ್ ಮನ್ಪೊಡ್ಚಿ ಮಾತಾ ಮೀನುಲೆಡ್ಲ ಮಸ್ತ್ ಎಡ್ಡೆ ಪಂಡ ಬೂತಾಯಿ ಮೀನು ಜೋಕ್ಲೆಗ್ಲ ಕೊರ್ಪುನ ಇರ್ದಾಕ್ಲ ಡೆವಲಪ್ಮೆಂಟ್ ಬ್ರೈನ್ ಪವರ್ ಇರ್ಲ ಮಸ್ತ್ ಎಡ್ಡೆ ನ್ಯಾಚುರಲ್ ಆದ ನಿಕ್ಲೆಗ್ ಒಮೆಗಾ 3 ಫ್ಯಾಟಿ ಆ್ಯಸಿಡ್ಸ್ ಬೂತಾಯಿ ಮೀನಡ್ ತಿಕ್ಕುಂಡು. ಸೊ ಗ್ರೇವಿ ಕನ್ಸಿಸ್ಟೆನ್ಸಿ ಏತು ಬೋಡೊಂದು ತೂದು ನಿಕುಲು ನೀರ್ದ ಪ್ರಮಾಣ ನೆಟೆ ಸೇರ್ಸಾಲೆ. ಸೊ ಯಾನ್ ಈ ರೀತಿ ಥಿಕ್ನೆಸ್ ದೀವೊಂದೆ. ಸೊ ಒಂದು ಲಾಯ್ಕಾದ ಬಾಯ್ಲ್ ಆಯ್ ಬೊಕ್ಕ ನಮ್ಮ ಕ್ಲೀನ್ ಮಂತ್ ದೀವೊಂದಿನ ಬೂತಾಯಿ ಮೀನನ್ನು ಆ್ಯಡ್ ಮಂತೊನುಗ ಒಂಜಿ ಬಟ್ಟಲು ವನಸಂತು ನಿಕುಲು ಗ್ಯಾರಂಟಿ ಮಲ್ಪೊರಂದು ಯಾನ್ ಪನ್ಪೆ. ಒಂತೆ ಬೂತಾಯ್ದ ಪುಳಿ ಮುಂಚಿ ಒಂಜಿ ಬಟ್ಟಲು ವನಸು ಲಾಯ್ಕಡ್ ಸೇರುಂಡುಂದೆ ಪನೊಲಿ ಕೊಡಕ್ಕೆನ ಅದುಂಡು ಉಪ್ಪು ಖಾರ ಪುಳಿ ಮಾತ ಏಪಲ ಮೀನ್ದ ಕಜಿಪುರ ಮಂತಿ ಬೊಕ್ಕ ಅಪನೆ ಪಾಡ್ದು ಒಣಸ್ ಮನ್ಪೆರ ಬಲ್ಲಿ ಬೆಚ್ಚನೆ ದಯಪಂಡ ಬೆಚ್ಚ ತಿನ್ನಾಗ ಅದು ಟೇಸ್ಟ್ ಗೊತ್ತಾಪುಜಿ. ಅವೇ ನಿಕುಲು ಬೋಡಾಂಡ ದುಮ್ನಾನಿ ನೈಟ್ ಮಂತ್ ದೀಲೆ ಬೂತಾಯ್ದ ಕಜಿಪು ಮನದಾನಿ ಅವೇನೆ ಗೆತೊನ್ನೆ ಏತು ಲಾಯ್ಕ್ ಉಪ್ಪುಂಡು ತುಲೆ ಪಂಡ ಐಕ್ ಮಾತ ನಮ್ಮ ಪಾಡ್ದಿನ ಇಂಗ್ರೀಡಿಯೆಂಟ್ಸ್ ಮಾತ ಲಾಯ್ಕ್ ಅದು ಒಯ್ತೊಂದು ಎಡ್ಡೆ ಟೇಸ್ಟಿ ಆದಿ ಇಪ್ಪುಂಡು. ನಿಕ್ಲೆಗೇನೆ ಈ ವಿಡಿಯೋ ಇಷ್ಟ ಆಂಡ ಮಾತೆಲ್ಲ ಲೈಕ್ ಮನ್ಪುನ ಮರಪೊರ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ಮಸ್ತ್ ಜನ ವಿಡಿಯೋನ್ ತೂವೊಂದುಲ್ಲಾರ್ ಫ್ರೆಂಡ್ಸ್. ಪ್ಲೀಸ್ ಶೆಟ್ಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ಜಾಸ್ತಿ ಕೈಲ್ ಪಾಡ್ದು ಪಂಡ ಸ್ಪೂನ್ ಪಾಡ್ದು ತಿರ್ಗಾ ಹೊಡ್ಚಿ ಐತ ಬದಲು ಬಿಸಲನ್ನೇ ಒಂಚೂರು ತಿರ್ಗಾಲೆ. ಸೊ ಇತ್ತೆ ಮೀನು ಎಡ್ಡೆ ರೀತಿಡ್ ಬಾಯ್ಲ್ ಆತಂಡ ಇಜ್ಜ ಪಂದನಟೆ ನಮ್ಮ ತೂಕ. ಸೊ ನಿಕ್ಲೆ ಗೊತ್ತಾವು ಮೀನು ಎಂಚ ಬಾಯ್ಲ್ ಆತಂಡ ಇಜ್ಜ ಅಂದು ನಟೆ ಮೀನು ಎಡ್ಡೆ ರೀತಿಡೆ ಬಾಯ್ಲ್ ಆತಂಡ ನಿಕ್ಲೆಗ್ ಒಂದೇನು ಬಾಯ್ಲ್ಡ್ ರೈಸ್ ತೋಟಿಗೆ ಸರ್ವ್ ಮನ್ಪೊಲಿ. ನಮ್ಮ ತುಳುನಾಡದ ಒಂಜಿ ಸ್ಪೆಷಲ್ ಎಂದೇ ಪನೊಲಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.